ದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಅದಕ್ಕೆ ದಂಕದ ಪರ್ದೆ ದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಗುಲು ಒರುನು ಪಗಪುವೆರೆ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗೊಪ್ಪುನ ಒಂದು ನಾಟಕ ನಮ್ಮ ಟಿವಿದ ಮೋಕ್ಯದ ಪ್ರೇಕ್ಷಕರಿಗೆ ವೀಕ್ಷಕರಿಗೆ ನಿಕ್ಲೆಗೆ ಮಾತರೆಗಲ ನಿಕಲ ಮೋಕ್ಯದ ಜಾದೂಗಾರೆ ಕುದ್ರೋಳಿ ಗಣೇಶ್ ಮಲ್ಪನಂಚನ ಆತೆ ಮೋಕ್ಯದ ನಮಸ್ಕಾರ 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 ನಿಕ್ಲೆಗೆ ಮಾತ ಗೊತ್ತು ಪಿಲಕನೆ ತುಳುನಾಡದ ರಂಗಭೂಮಿದ ಹೊಸ ಪ್ರತಿಭೆಲೆನು ಅಕ್ಲೆಗೆ ಬೋಡ್ತಿನಂಚಿನ ಪ್ರದರ್ಶನದ ಅವಕಾಶನ ಮಲ್ತು ಕೊರದು ಸುರುವಾಯಿನಂಚಿನ ಕಾರ್ಯಕ್ರಮ ನಿಕಲ ಎದುರುಡು ಪ್ರಸಾರ ಒಂದುಂಡು ಈ ಕಾರ್ಯಕ್ರಮದ ಸುತ್ತುಡು ಬೈದಿನಂಚಿನ ಕಲಾ ತಂಡಡು ಒಂಜಾತು ಕಲಾ ತಂಡನು ಆಯ್ಕೆ ಮಲ್ತದು ರಡ್ನೇ ಸುತ್ತದ ಸ್ಪರ್ಧೆ ಮೂಲು ನಡಪಂದುಂಡು ಒರಿಯಡದು ಒರಿ ಬಿರ್ಸಾತಿಕದ ಪ್ರದರ್ಶನ ಮಲ್ತದು ವೀಕ್ಷಕರನ್ನ ಅಂಚನೆ ನಮ್ಮ ತೀರ್ಪುಗಾರನ ಮನಸ್ಸನ್ನು ಗೆಂದೊಂದುಲ್ಲೇರಿ ಒಂದು ನಮ್ಮ ಟಿವಿದ ಪ್ರಯತ್ನ ಒಂದುವೇ ನಿಕಲು ತೂಂದು ಪುನಂಚಿನ ಕಾರ್ಯಕ್ರಮ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲೆ ಬುಲಿಪಾಲೆ ಬಲ ಕೊಡ್ತಿನಕಲು ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷಸ್ ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಬಂದುಲೆ ಈ ವೇದಿಕೆ ಮೇಲೆ ನಡಪುನಂಚಿನ ಕಲಾವಿದರನ್ನ ಚಾತುರ್ಪನು ತೂದು ಎರ್ನ ಪ್ರದರ್ಶನ ಎಡ್ಡೆ ಉಂಡು ಎಂಚಾವುಡು ಪನ್ಪಿನೆತ ಒಂಜಿ ವಿಶೇಷ ಜವಾಬ್ದಾರಿ ಗೆತಂಡ್ರೆ ವಿಶೇಷವಾಯಿನಂಚಿನ ಅನುಭವಗಳು ಅಂಚಿನ ರಂಗಭೂಮಿಡು ಅನುಭವ ಉಪ್ಪುನಂಚಿನ ರಡ್ಡು ಜನ ಮಾನಾದಿಗೆದ ಕಲಾವಿದರು ನಮ್ಮೊಟ್ಟಿಗೆ ತೀರ್ಪುಗಾರರಾದ ಬೈದೇರು ಪನ್ಪಿನವು ಒಂಜಿ ಸೌಭಾಗ್ಯದ ವಿಚಾರ ನಮ್ಮೊಟ್ಟಿಗೆಲ್ಲರು ತನ್ನ ಕಲಾ ಪ್ರತಿಭೆದ ಮೂಲಕ ಕಲಾಭಿಮಾನಿಲೇನ ತೆಲಿಕೆದ ಬೊಳ್ಳಿ ಪನ್ಪಿನಂಚಿನ ಮಾನಾದಿಗೆನು ಬಿರುದನ್ನು ಗೆತಂದು ಅಂಚನೆ ಕರ್ನಾಟಕ ಸರ್ಕಾರದ ರಾಜ್ಯೋತ್ಸವ ಪ್ರಶಸ್ತಿನ ನಮ್ಮ ತುಳುನಾಡಿಗೆ ಕಂತು ಕೊರನಂಚಿನ ಶ್ರೀ ದೇವದಾಸ್ ಕಾಪಿಕಾಡ್ ಮಾಸ್ಟರ್ ಇರೆಗೆ ಈ ಕಾರ್ಯಕ್ರಮಕ್ಕೂ ಮುಖ್ಯದ ಸ್ವಾಗತ ಸುಸ್ವಾಗತ. ತುಳು ರಂಗಭೂಮಿನ ಇಡೀ ವಿಶ್ವ ತಿರುಗಿದು ತುಯಿಲಕೆರೆ ಮಲ್ತಿನಂಚಿನ ಪುರ್ಲುದ ನಾಟಕಗಳನ್ನು ಕೊರೆದು ನಮ್ಮ ಮನಸ್ಸನ್ನು ಗೆಂದಿನೇ ಅತ್ತಂದೆ ಕರ್ನಾಟಕ ನಾಟಕ ಅಕಾಡೆಮಿದ ಪ್ರತಿಷ್ಠಿತ ಪ್ರಶಸ್ತಿನ ನಮ್ಮ ತುಳುನಾಡಿಗೆ ಕಂತು ಕೊರನಂಚಿನ ಕಲಾ ಸಂಗಮದ ಶ್ರೀ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬಾಯ್ಲ್ ವಿಜಯಣ್ಣ ಇರೆಗೆ ಈ ಕಾರ್ಯಕ್ರಮಕ್ಕೂ ಮುಖ್ಯದ ಸ್ವಾಗತ ಸುಸ್ವಾಗತ. ತುಳುನಾಡದ ಪ್ರತಿಭೆಲು ವಿಶ್ವ ಪ್ರತಿಭೆಲು ಪನ್ಪಿನೇನು ಸಂಗೀತದ ಕ್ಷೇತ್ರಡು ಐಟ್ಲ ಕರ್ನಾಟಕದ ಚಲನಚಿತ್ರದ ಕ್ಷೇತ್ರಡು ಸಾಬೀತು ಮಂತದ ತುಷ್ಪನಂಚಿನ ನಮ್ಮಾರು ಶ್ರೀ ಗುರು ಕಿರಣ್ ಸರ್ ನಮ್ಮೊಟ್ಟಿಗೆಲ್ಲರು ಅರೆಗೆ ಮೋಕ್ಯದ ಸ್ವಾಗತ ಗುರುವಣ್ಣ ಸುಸ್ವಾಗತ. ಅರ್ನ ಸಂಗೀತದ ಪ್ರತಿಭೆನು ತುಳು ರಂಗಭೂಮಿಗೆ ಕೊರೆದು ನಮ್ಮ ತುಳು ರಂಗಭೂಮಿನ ಶ್ರೀಮಂತ ಮಲ್ತಿನಂಚಿನ ಸಂಗೀತ ನಿರ್ದೇಶಕಿ ಆಯ್ನಂಚಿನ ಶ್ರೀ AK ವಿಜಯ ಕೋಕಿಲ ಅಣ್ಣ ಇರೆಗ್ಲ ಈ ಕಾರ್ಯಕ್ರಮಕ್ಕೂ ಮೋಕ್ಯದ ಸ್ವಾಗತ ಸುಸ್ವಾಗತ. ಬಂದುಲೆ ಮನುಷ್ಯ ಆಯ್ನ ಹೆಚ್ಚ ಪಂಡ 8 ವರ್ಷ ಬದುಕೆ ಒಂಜಿ 100 ವರ್ಷ ಬದುಕುವೇನ ಆಂಡ ಪುರ್ಲುದ ಪ್ರತಿಭೆ ಇತ್ತಿನಂಚಿನ ಉರಿಯ ಕಲಾವಿದೆ ಆಯ್ ಸೈತಿ ಬೊಕ್ಕಲ ಏತೋ 100 ವರ್ಷ ಬದುಕುದುಪ್ಪುವೆ ಅಭಿಮಾನಿಲನ ಮನಸ್ಸುಡು ಪ್ರೇಕ್ಷಕರನ ಮನಸ್ಸುಡು ದಾಯಿಗೊಂದು ಸಾಧ್ಯಾಪಣ ಪಂಡ ಒರಿಯ ಕಲಾವಿದೆ ಆಯ್ನ ಉಲಾಡಿ ಏತೆ ಬಂಗಪ್ಪು ಆಯ್ಗೆ ಏತೆ ಬೇಜಾರಪ್ಪು ಅವೇನು ಒವೆಲ್ನ ಆಯ ಮಲ್ಪನಂಚಿನ ಪರ್ಫಾರ್ಮೆನ್ಸ್ ಕನಪುಚೆ ಎಂಕ ನೆನಪಾಪುಂಡು ಒರಿಯ ಕಲಾವಿದೆ ಸೈತಿ ಬಕಲ ಎತೋ 100 ವರ್ಷ ಬದುಕುವೆ ಪನ್ಪಿನ ಪಾತೆರೆ ಪನ್ನಗ ನಮ್ಮ ಜಗತ್ತು ತುವಿನಂಚಿನ ಶ್ರೇಷ್ಠ ಹಾಸ್ಯ ಕಲಾವಿದೆ ಚಾರ್ಲಿ ಚಾಪ್ಲಿನ್ ಒಂಜಿ ಕಡೆ ಪನ್ಪೇರು ಎಂಕ್ ಬೇಜಾರಾನಾಗ ಪಿದಾಯಿಡು ಬರ್ಸ ಬರೊಂದಿತ್ತಂಡ ಆ ಬರ್ಸೋಡು ಪೋದು ಉಂತೋಣ್ಣ ಭಾರಿ ಖುಷಿ ಕೊರ್ಪುಣ ಒಂದು ಪನ್ಪೇರು ದಾಯಿಗಂದಕ್ಕೇನಂಡ ಯಾನು ಬೇಜಾರಡು ಕಣನೀರು ಪಾಡನಾಗ ಬರ್ಸೋಡು ಉಂತದಿತ್ತಂಡ ಆ ಬರ್ಸದ ನೀರು ದೊಟ್ಟಿಗೆ ಎನ್ನ ಕಣನೀರ್ಲ ಸೇರ್ದು ಏರೆಗ್ಲ ಯಾನು ಕಣನೀರು ಪಾಡನ ತೋಜಿಜಿ ಪಂಡ ಎಂಕ್ ಬೇತೆ ಎರೆಗ್ಲ ಬೇಜಾರು ಕೊರ್ರೆ ಮನಸ್ಸಿಜ್ಜಿ ಎನ್ನ ಪ್ರತಿಭೆ ಎನ್ನ ನಟನೆ ತೂಪಿನಕ್ಕೆನ ನಿಕ್ಲೆಗೆ ಮಾತೆರೆಗ್ಲ ಖುಷಿ ಕೊರುಂಡ ಅವು ಎಂಕ್ ತಿಕ್ಕುನಂಚಿನ ಬಾರಿ ಮಲ್ಲ ಬಲ ಪನ್ಪಿನೇನು ಚಾರ್ಲಿ ಚಾಪ್ಲಿನ್ ಪಂತೇರು ಬಹುಶಃ ಒಂದೇ ಅಭಿಪ್ರಾಯ ರಂಗದ ಮಿತ್ತು ಬತ್ತದು ಪ್ರೇಕ್ಷಕರಿಗೆ ರಂಜನೆ ಕೊರ್ಪಿನಂಚಿನ ಸರ್ವ ಕಲಾವಿದರನ್ನ ಅಂಚಿನ ಬೇನೇನು ನಿಂಗದು ಖುಷಿನ ನಮಕ್ಕು ಕೊರ್ಪಿನಂಚಿನ ಕಲಾವಿದರಿಗೆ ಒಂಜಿ ಪ್ರದರ್ಶನದ ವೇದಿಕೆ ಕೊರ್ಪಿನಂಚಿನ ಅವಕಾಶ ಒಂದು ಈ ವೇದಿಕೆ ಹಿಡಿತೆ
ಕಾರ್ಯಕ್ರಮನ ಕೊರ್ರೆ ಬರಂದುಲ್ಲೇರು ತೃಪ್ತಿ ಕಲಾವಿದರು ಕುಡ್ಲ. ದಾದಿ ಮಗ ನನ್ನೆಲ್ಲ ಜಯಿಜ್ಜಾರೆ ಬಾಲೆ ಚೆಪ್ಪಲೆ ಮಗ ಪೋಲೆ ದೇವರೇ ತಾಯಿ ಸೀಕು ಕೊಡ್ತಾರ ಮಾತೆಲ್ಲ ಮುಗಿದು ಮಗಿಯವ್ರಿ ನಾಟಕ ಆಗ್ಬೋತಿ ಹಡ ಮಾತ್ರ ಕನರ ಪಂತ್ ಆಡ ಸುರು ಆಡ ಬಯ್ಯ ಬಯ್ಯ అనగా నీకు తెమ్మల పెరుసురు ఏత్తు సల పండే పొర్తు పొర్తు అనగా మర్ద జెత్తురుడు పండ నీకు దాయిగా ಅರ್ಥ ಬುಜಿ పొర్తు పొర్తు అనగా ಹೆಪಲ ನಮ್ಮ ಮರ್ದ ಜೆತ್ತುರುಡಿಯ ಮರ್ದು ಉಂಡಿ ಉಲೈ ಉಲೈ ಉಂಡ ಓಲ್ದಿತ ಅನ್ಸತ್ತು ಉಂಡುಂದಿ ಎನ್ನಿಯೆ ಖಾಲಿ ಆತನಿಯೆ ನೀತುಡ ಕನರೆ ಪಂತೆ ಹಾಯ್ ಕನಪೆ ಈತ ಪಂತಿನಿ ಆ ನಾಟಕದ ಎಡ ಕನೆರ ಪಂತಿನ ಆಯ್ ಮರ್ದು ಕಂತಿಲ ಕನೆ ಈ ಮರ್ದು ಬರಲ ಕನೆ ಐಕ್ಕೆ ನಿಂಡರೆ ಬನ್ನಿ ಈ ಮರ್ದು ಕನವಡು ನಾನು ಐಕ್ಕೆ ಬಂದ್ಬಿಟ್ಟು ನಿಂಡೆ ಅಪಲ ಈ ತಾಯಿಗೆ ಆಗಿ ನೆರ್ಪಾರು ನೆ ಈರ್ಪುದ್ ಜೆಪ್ಪುಲ್ ಅಂದ್ರೆ ಲಕ್ಷ್ಮಿ ಯಾನ್ ಪೋದು ಜೊಪ್ಪುವೆ ಈ ರಾತ್ರಿ ಇಡೀ ತೆಮ್ಮಲ ತುಂದುಕು ಲವ ಇಟ್ಲಿ ಪಂಡಿನಾಥ ಭಾಷೆ ಅರ್ಥ ಇಟ್ಲಿ ಏರಿಗೆ ನವೆ ಓ ಬೋಲೆ ಜೊಪ್ಪು ಬಾಲೆ ಕಣ್ಣಿಗೆ ಎಡ್ಡೆತ್ತು ಬಾಲೆ ಬೋಲೆ ಜೊಪ್ಪಲೆ ಬಾಲೆ ಬೋಲೆ ಬೋಲೆ ಜೊಪ್ಪಲೆ ಜಾಸ್ತಿ ತಿರುವೇರೋ ಬಲ್ಲಿ ಅವು ಕಣ್ಣಿಗೆ ಕೂಡ ಎಡ್ಡೆ ಏತ್ ಮಾಡ್ಬಿಡಿ ಈಗ ಹತ್ತ ಲಕ್ಷ್ಮಿ ಲಕ್ಷ್ಮಿ ದಾದ ಲಕ್ಷ್ಮಿ ಲಕ್ಷ್ಮಿ ನೀರು ಬೋಡೋದು ಯಾರೇ ಕೇಂಡ ಕೊರ್ಪುಜ ಲಕ್ಷ್ಮಿ ಬಲೆ ನೀರು ಕೊಡ ಬಲೆ ಅಮ್ಮ ನೀರು ಅಲ್ಲಿ ದೋಷ ಬಲೆ ಈ ನಾಯಿಗೆ ಅರ್ಥ ಲಕ್ಷ್ಮಿ ತಾಯಿ ಲಕ್ಷ್ಮಿ ಬಾಯಿಗೆ ಬರ್ತಲ್ಲ ಮಾತಾಡ್ತೀವಿ ನೀತು ಗೊರ ಫೋನ್ ಮಾಡ್ತಲೇ ಆಯ್ ಹೋಗ್ತೀನಿ ನಾಟಕಕ್ಕೆ ಲಕ್ಷ್ಮಿ ಆಯ್ ಕಾಲ್ದೆ ಪೂಜೆ ಗೊರ ಗೊರ ಪಾತಿರ್ಗ ಫೋನ್ ಕೊಡ್ಲಿ ಮಗ ನೀನಮ್ಮ ಕಟ್ ಮಾಡ್ತಾನಿಲ್ಲ ಯಾನ ನಿಂದ ಪಣ್ಣವೇ ಆಯ್ ನಾಟಕಕ್ಕೆ ಹೋತೆ ಕಾಲ್ದೆ ಪೂಜೆ ಎಂದು ಗೊರ ನೀನಮ್ಮ ನಾಟಕ ಹೋದ್ ಕಟ್ ಮಾಡ್ತಾನಿಲ್ಲ ಹೆಂಗಾಯ್ಡ ಪಾತಿರೋಡಿ ತುಗ ಯಾನೆ ಮಲ್ಪುವೆ ಯಾನೆ ಪಪ್ಪ ಹೋತಾರು ಬೇ ಮುಲ್ಲಿ ನಮ್ಮಗೂ ಹುಷಾರಿಜ್ಜಿ ಬೇ ಆಯ್ನತ್ತು ಬೇಗ ಇಲ್ಲಕ ಬಲಮು ನಿನ್ನ ಮಗನ ಪಾತ್ರ ಕೇಂಡದ
ಹಾಗೆ ನಾಟಕ ತುಯ್ಯರೆ ಅಲ್ಪ ಸಹಾರ ಜನ ಕಾತುಕುಲ್ದಿರಿಗೆ ಮೂಜಿ ಗಂಟೆದ ಪೊರ್ತು ಸುಧಾರುಡಿಗೆ ಹಾಗೆ ಅಪ್ಪನ ವಿತ್ತು ಮುಹಕರಿಜ್ಜಿಯ ಹಾಗೆ ಅಪ್ಪನ ವಿತ್ತು ಮುಹಕರಿಜ್ಜಿ ಹಾಗೆ ನಾಟಕ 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 ಹಿಡಿದಿನ ನಾಟಕ ನಡ ಹಿಡಿದಿನ ನೀರಾಗಿ ನೆರಚ್ಚಿ ಅವಿ ಫೋನ್ ತೆತ್ತು ನಿಜ್ಜತೆ ನಮ್ಮನೆ ఆయన నాటకకు పోయి లక్ష్మి సురు ఈ ಹುಷಾರಲ್ಲ ಪಕ್ಕ ನಾಟಕ ಏರ್ಪೋಯಿ ನಾಟಕ ಯಾಪಲಾಪುನು ಅವು ತಿಕ್ಕಿನಲ್ಲಿ ಬೋರ್ ನಾಟಕ ಅವಂದೇ ಅವು ಮಲ್ಲ ವಿಷಯ ನಾಟಕ ಪಕ್ಕ ತೂ ఎందుకంటే తాసవి ఆయన సుమారుసలಲ್ಲಿ ಇದೇನಲ್ಲ ಲಕ್ಷ್ಮಿ ನಾಟಕ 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 ಸುರು ಈ ಹುಷಾರಲ್ಲ ಈ ಹುಷಾರನ್ನು ನಮ್ಮ ಮಾತಕ್ಕುಂದು ನಾಟಕ ತೂಕ ನೀತು ನಾಟಕಡು ಮಲ್ಲ ಜನ ಅಪ್ಪಿ ಹೆಂಗಾಡ ಪಾತ್ರುಡು ಹೊರಪೋಯಿ ಎಲ್ಲ ಲಕ್ಷ್ಮಿ ഞാൻ ബതുക്കുച്ചി ಪಪ್ಪಗ ಕೊರ್ರೆ ಬಲ್ಲಿ ಪಪ್ಪ ಬಲ್ಲಿ ಕನೆಕ್ಟೇನು ഞാൻ ചോന്തരിൻ ഇന്ന വിത്ത് പാടും ಲಕ್ಷ್ಮಿ ಅಂತ ಮಾತಾಡ್ತು ಲಕ್ಷ್ಮಿ ಲಕ್ಷ್ಮಿ ಅಂತ ಮಾತಾಡ್ತು ಲಕ್ಷ್ಮಿ ಬಲೆ ಮಾಮೂಲಿ ಎತ್ತದ ಬಲೆ ಮಾಮೂಲಿ ಎತ್ತದ ಬಲೆ ಲಕ್ಷ್ಮಿ ಅಂತ ದಾಳ ಮಾಮೂಲಿ ಎತ್ತದ ಬಲೆ ಹೊಲ ಬಲ ಮಾಮೂಲಿ ಅಲೆ ಅಂತ ಲಕ್ಷ್ಮಿ ದಾಳ ಆಪುಜಿ ಲಕ್ಷ್ಮಿ ನೀತಿ ನೆರ್ಪುಜಿ ದಾಳ ಆಪು ಲಕ್ಷ್ಮಿ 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 ದಾಳ ಆಪು ಲಕ್ಷ್ಮಿ ಲಕ್ಷ್ಮಿ బావా దాదైన్యా బావా ಬಾಬಾ ಏನು ಲಕ್ಷ್ಮಿ ಏನು ಮುರಿದು ದೂರ ಪೋಯನು ಬಾಬಾ బావా నీతు వల్లేయా ನೀತು ನಾಟಕ ಹೋತೆ ಪಾಪ ನನ್ನ ಲಕ್ಷ್ಮಿ ನನ್ನ ಮಗನ ತೂಗೋಡು ನನ್ನ ಮಗನ ಪಾತ್ರೆಡು ಬಂದು ரெண்டு ಸಲ ಕಾಲ್ ಮಾಡ್ತಲ್ಯ ಕಾಲೇಜ್ ಎತ್ತಿಜೆ ಕಡೆಗೆ ಯಾರು ಕಾಲ್ ಮಾಡ್ತಿರೇಕು ಹಾಯ್ ಪಣ್ಣಿನಿ ನಾಟಕ ತುಯ್ಯಾರೆ ಸಾರ ಜನ ಕಾತುಕೊಳ್ದೇರು ಮೂಜಿ ಕಂದದ ಹೊರ್ತು ಸುಧಾರಲೇದು ಹಾಗೆ ನಾಟಕನೇ ಮುಖ್ಯವರ ನಾಟಕನೇ ಮಲ್ಲಾಡಾಗಿ ವೇದಿಕೆಡು ಉಂಟದು ಸಾರ ಜನಕ್ಲೆ ನಾಯಿ ಬುಲಿಪಾಬೇಗೆ ತೆಲಿಪಾಬೇಗೆ ಹಣ ಇಲ್ಲದ ಬುಲಿಪು ತೆಲಿಪುಗೆ ಇಜ್ಜಂದ್ರೆ ಹಾಲೆ ಒರಿ ಮಗನ ಹಾಯ್ ಮಗತ್ತೆ ಹಾಯ್ ಮಗತ್ತೆ ಹಾಯ್ ಏತಲ್ಲ ನಾಟಕದಾಯ್ನೆ ನಾಟಕದಾಯ್ನೆ ನಾಟಕದ బావా సారా జన తూపిన కార్యక్రమతయ కళావిధి ఎందు పండి బొక్క ఆయకు నుంచి జవాబారి పనుపున ఉండత్త ಜವಾಬ್ದಾರಿ ಪುನಃ ಮಲ್ಪಡ ಬೆಲ್ಲತಿಯನ ಮಾತಾಡಿದ ಪ್ರಯತ್ನ ನಿಜ ಬಾಬಾ ನಮ್ಮನ
ದುಮ್ಮದ ಕಾರ್ಯ ದುಃಖ ಬಾ ದುಮ್ಮದ ಕಾರ್ಯ ದುಃಖ ಏನದಷ್ಟೇ Mama cepat mama jual mama mama apa dah mama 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 ada kau apa dia mama kalau mama tu cai boleh cai mama cai boleh mama ni tu ni cari mama cari mama ಬತ್ತೆ ಅಲ್ಲ ಅಪ್ಪನ್ ಗೆರ್ನೆ ಬತ್ತೆ ನಾಟಕ ಪೋದು ಬತ್ತದು ನಾನು ಏತ್ ಜನ ಕೇಳ್ಕೊಂಡದ ಈ ನಾಟಕದ ದಿವಸ ನಾಟಕ ಬೇತೆಲ್ಲ ಜನತಿ ಕುಚೇರಿ ಬೆನ್ನಿ ಪೋಡುಂದುಂಡ ನಾಟಕನೇ ರಂಗಮಂಚದ ನಾಯಕಗೆ ರಂಗು ಏರಿಂಡ ಪೊಲ್ಲುಗೆ ಬಣ್ಣ ಪೂಜಂದಿ ಸೇವಕಗೆ ತನ್ನ ಬದುಕು ಅವಮಾನಗೆ ಜಾರಿ ಬಣ್ಣದ ತುನ್ನ ತೆರಿಯಂದೆ ತನ್ನ ಕಲೆ ಪಗೆ ಮಾನಿಗೆ ಜಾರಿ ಬಣ್ಣದ ತುನ್ನ ತೆರಿಯಂದೆ ತನ್ನ ಕಲೆ ಪಗೆ ಮಾನಿಗೆ ರಂಗಮಂಚದ ನಾಯಕಗೆ ರಂಗು ಏರಿಂಡ ಪೊಲ್ಲುಗೆ ಅಮ್ಮ ಲಕ್ಕಲೆ ಅಮ್ಮ ಅಮ್ಮ ಈ ನಮಗೆ ನೀತು ಬೈದೆ ಅಮ್ಮ ಲಕ್ಕಲೆ ಅಮ್ಮ ಮಾತ್ರ ಕರೆಯಿದೆ ಅಮ್ಮ ಪಾತೆ ಇರಲಿ ಅಮ್ಮ ನದ ಅಪ್ಪ ಜೋಡಪ್ರಾಗ ಬರಂದ್ರೆ ಸೈತಿ ಬಕ್ಕ ಲಕ್ಕಲೆ ಅಮ್ಮ ಮನಾಲೆ ಲಕ್ಕೋಲಮ್ಮ ಲಕ್ಕು ಜನ ಲಕ್ಕು ಜನವ ನದ ಪಾಪ ನಮ್ಮ ನಿನ್ನ ತೂಡೊಂದು ರಟ್ಟ ಸಲ ಕಾಲ್ ಮಾಡ್ಬಿಟ್ಟು ಕಾಲ್ ಪ್ರೈಸ್ ಆತವೆ ಯಾನ್ ಕಾಲ್ ಮಾಡಿದ್ರಿಗೆ ಪಣ್ಣ ಮಾತಾಡ್ದ ನಾಟಕ తీయರ ಸಾರ ಜನ ಕಾತುಕೊಳ್ದೇರಿ ಮೂಜಿ ಕಂಠದ ಹೊರತು ಸುಧಾರ್ಲೆ ಅಂದ್ವೆ ಯಾರು ಎನ್ನ ಲಕ್ಷ್ಮಿ ಹೊರಬೇಡ ಯಾರು ಮಸ್ತ್ ಸುಧಾರ್ಯಮ್ಮ ಅದ ಎನ್ನ ಲಕ್ಷ್ಮಿ ಸುಧಾರಿದಲ್ವೇ ಎನ್ನ ಲಕ್ಷ್ಮಿ ಸುಧಾರಿದ ನಮ್ಮ ನಿಕ್ಕ ಅಪ್ಪನ ಹಿಡಿದು ನಾಟಕದ ಮುಖ್ಯನಮ್ಮ ಆ ನಾಟಕ ನೀ ದಾದ ಬಲ್ತದಮ್ಮ ಈ ನಾಟಕದ ದಾದ ಬಲ್ತ ನಾಟಕ ಬಲ್ತ ಅದು ಮುಜ್ಜಿಗಾತಾಗಿ ನಾಟಕ ಮಾಡ ನಾಟಕ ನಾಯ ಸೈಪವಿ ನಾಟಕ ಮುಂಚೆ ಮತ್ತು ಪೂಜೆ ಲಾಪುಜಿ ಅಮ್ಮ ತುಲೆಗೆ ಅಮ್ಮ ತುಲೆಗೆ ಒಪ್ಪನೆ ಪುರ ಒಪ್ಪನೆ ಅಮ್ಮ ಒಪ್ಪನೆ ಪುರ ಅಣ್ಣ ಅಮ್ಮ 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 ಬಂತೇವೆ ಅಣ್ಣಗೆ ನೆರಟಿ ಬಂತೇವೆ ಅಮ್ಮ ಅಂತೇವೆ ಅಣ್ಣ ಮಲ್ಲ ಜನ ಅವನೇ ಅಣ್ಣ ಮಲ್ಲ ಜನ ನೆರಟಿ ಅಣ್ಣ ನಿತ್ಯ ಅಮ್ಮ ಅಣ್ಣ ಬಾರಿ ಮಲ್ಲ ಜನನೇ ಅಮ್ಮ ಕಾಲ್ ಮಾಡ್ಕೊಂಡಾಗ ಕಾಲ್ ತಪ್ಪಂದಿರೆ ಹಾಯ್ ಬಾರಿ ಮಲ್ಲ ಜನನೇ ಅವ ಪಾಪ ಅಣ್ಣ ಪಾಪ ಅಣ್ಣ ಬಲೆ ಬುದ್ಧಿ ಚಂದಿನ ನಿಕ್ಕಂಡ ಅರ್ಥಾನು ಬಲೆ ಬುದ್ಧಿ ತಿರ ಮಾಲ್ತಿನ ಪೆಟ್ಟುದಿಲ್ಲ ನಾಟಕ ಬಂದು ಸ್ವಲ್ಪ ಬಲೆ ಅದು ಬರ್ತಾರೆ ಪ್ರಯೋಜನ ಇಚ್ಚಿ ಬಲೆ ಪ್ರಯೋಜನ ಇಚ್ಚಿ ನೀತು ಬಾವು ಅಮ್ಮ ಬಾವಾ ಅಪ್ಪ ಜೀವಡು ಬಂದ್ರೆ ಕಡಕ್ಕೆ ನೀರು ಬಿಡ್ರ ನನಗೆ ಮಾಗೆ ದಾಯ ಬಲ್ಲ ಇಗ್ಲಿಕ್ಕೆ ಅಂಚಿನ ಮಾಗೆ ಮುರ್ಚಿ ಹಾಗೆ ತೆಜ್ಜಿ ఒక ఈల తాతమ్మ నాటక పండుద్ది
ಜೋಕ್ಲೇನು ಅಪ್ಪಮ್ಮೆ ಎಲ್ಲಿಯೊಡ್ದು ಮಲ್ಲ ಮುಟ್ಟ ಪೊರ್ಲುಡು ಸಾಂಕ್ವೇರು ದಾಯಪಾನು ಅಕ್ಲ ಕಡೆತ ಕಾಲಡು ಅಂಡಲ ಒಟ್ಟಿಗೊಪ್ಪಾಡು ಅಂಡ ಈ ಒಂಜಿ ನಾಟಕ ಪಂಡದು ನಾಟಕದ ಬಿರವಡೆ ಪೋಯತಂಬ ಬಾಧೆ ವೇಸ್ಟ್ ವೇಸ್ಟ್ ಬಾವ ಯಾನಿ ಏರೇ ಕೈಕಾರ್ ಬರೋ ಪತ್ತದು ಹಾಗೆ ಕೊಂಚ ಗೌರ್ಮೆಂಟ್ ಬೇಲೆ ತೆತ್ಕೊರಿ ಅಣ್ಣ ಈ ಮೂಜಿ ಕಷ್ಟ ಬೇಲೆ ಒರಿಪಾಯಣ ಸೀದಾ ಮೂದು ನಾಟಕಕ್ಕೆ ಪೋಯೆ ನಾಟಕ ಯಾಪತ್ತು ಉಂಟಲ್ಲ ನಾಟಕದ ಅಣ್ಣ ಲಕ್ಷ್ಮಿನ ಮೋಕೆ ಆಗ ಅತ್ತಾಜಿ ಪಾಪ ಏತು ಮೋಕೆ ಮಲ್ದು ತಲೆ ಗೊತ್ತಿದೆ ಮಗೆ ಮಗೆ ಮಲ್ಲ ಜನಾಪೆ ಇಂಚಾಪೆ ಬಂದು ಸಾರ ಕಟ್ಟದಿನ ಲಕ್ಷ್ಮಿ ಅಡ ಆಗ ಅತ್ತ ಪೂಜಿ ಅಮ್ಮ ಜನ್ಮ ಈ ಕೊರಿಯನ ಅಮ್ಮ ಈ ಆಯಾನ ಕಣ್ಣು ಮುಚ್ಚಂದೆ ಈ ಕಾತು ಕೊಲ್ಲು ನಾಲು ಅವ ಲಕ್ಕಲಮ್ಮ ಒಂಜಿ ಸರ್ತಿ ಕಣ್ಣು ಪುಲಪ್ಪ ದಿಕ್ಕಿನ ನೀತು ಬೈದೆವ್ವ ಅವ ಪನ್ನಗ ಮಾತ್ರ ಕನಲ ಅಂದು ಬಂಡರು ಅದ ಮಾತ್ರ ಕನಕ ಈರೇ ಚರತಮ್ಮ ಅಮ್ಮ ಯಾನು ನಾಟಕ ಮುಗಿತದ ಏತು ಪೊರ್ತುಕು ಬತ್ತಂಡಲ್ಲ ಒಣಸ ಮಲ್ ಬಂದು ಹೆಂಗೋಸ್ಕರ ಕಾತುಕೊಳ್ಳಂದಿತ್ತಾರತ್ತೆ ಅಮ್ಮ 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 ಏತು ಸರ್ತಿ ಪಂಡರಮ್ಮ ಎಂಡ ನಾಟಕ ಗುತ್ತುವೋಡು ನಿನ್ನ ನಾಟಕ ತೂವೋಡು ಇಂಕಲ್ಲೇ ತಂದು ಪೋಯ ರಾಜ್ಯತೆ ಪೋಯ್ರೇನು ಅಮ್ಮ ಹೀರೆ ಪಣಂದಿತ್ತಾರತ್ತಮ್ಮ ಈ ನಾಟಕ ಮಲ್ಲ ಜನಪ್ಪ ನಿಕ್ ಎಷ್ಟೇ ಪುದಾರ್ ಬರ್ಪುಂಡು ಒಂದು ಅಂದಮ್ಮ ಇನಿ ಊರ್ದಕ್ಲೆ ಇಂಕ ಎಡ್ಡೆ ಪುದಾರ್ನೆ ಕೊರಿಯರಮ್ಮ ಅಮ್ಮ ಇನ್ನಿತ ನಾಟಕೊಡು ಇಂಚನವ್ವ ಎನ್ನ ಅಪ್ಪೆ ಸೈಪಿನ ಸೀನವ್ವ கர்ல குடிக்கு தெளிக்கு கொருளம்மா ಭಿಕ್ಷೆ ಜನ್ಮ ನಿನ್ನ ಪಡೆಯಿನ ಪುಣ್ಯ ಪೂರ ಮದಿತು ನಿನ್ನ ಮಟ್ಟೆಲು ಸೇರಾಲಮ್ಮ ಹಾಳುಸಿಲು ನೀನನು ಬುಡುದು ಎಂಕದಾಯಮ್ಮ ಸೃಷ್ಟಿದ തുടരു ഈ അമ്മ ಋಣು ಎಂಚ ಸಂಧಾವೇನ ಜನ್ಮ ಈ ಕುರಿಯಾನ ಇನಿ ಪಾಪಿಗೆ ಸನ್ಮಾನಲ್ಲ ಅಂದಮ್ಮ ಅಂದಮ್ಮ ಈ ಕೊರಿಯನ ಅಮ್ಮ ಈ ಆಯಾನ ಅಮ್ಮ ಏನನು
ಮಾತಿರ್ಲ ಕುರ್ಸುಡುಕುಲ್ಲದು ಇಂಚ ಸಾಲು ಪಾಡ್ಯಾರಮ್ಮ. ಅಮ್ಮ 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 ತೂಲೆ ಅಮ್ಮ ಅಮ್ಮ ತೂಲೆ ಅಮ್ಮ ಅಮ್ಮ ಹಿಂದೆ ಮೊಮೆಂಟು ಕೊಡ್ತಾರಮ್ಮ. ಅಮ್ಮ ಅಮ್ಮ ವರತೂಲೆಮ್ಮ ಅಮ್ಮ ಮೊಮೆಂಟೆಲ್ಲ ಕೊಡ್ತಾರಮ್ಮ. ಅಮ್ಮ ಮಾಲೆಲ್ಲ ಪಾಡ್ದೇರಮ್ಮ. ಅನಂತವೇ ಮಾಲೆ ನೀರ್ನ ಪಾದ ಸೇರ್ನು ನಿಂಗೆ ಗೊತ್ತು ಜನಮ್ಮ. ಅವ బావా ఎత్తు పంటలు మాకేతయ్య మగైనా కడెత్త కాలడు అప్పేనా బాయ్ కొంచెం రట్టుబట్ట నీరన్లో బుడొత్తా నీకు లక్కలే మగ ಗೊಂಡಿ ರಟ್ಟುಬಿಟ್ಟು ನೀರನ್ನೆಲ್ಲ ಬಿಡ್ಲೆ ಮಗ ಲಕ್ಕಲೆ ಬಾಲ ನೀತು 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 ಬಣ್ಣ ಬಣ್ಣದ ಲೋಕಗಳು ರಂಗಭೂಮಿಗೆ ನಿಂತಿನ ಕಲಾವಿದೆ ಅವೇತೂ ಜನಕಲ್ನ ರಂಗವೇದಿಕೆಯ ತಿಳಿಪಾದು ಬಲಿಪಾದು ಅವೇತೂ ಜನಕಲ ಮನಸ್ಸಿಗೆಂದುವೆ ಇಂಚಿತ್ತಿ ಘಟನೆ ಅವೇತೂ ಕಲಾವಿದೆಯನ್ನ ಬದುಕಡು ನಡತದು ಅಂಡ ಅಂಚಿನ ಕಲಾವಿದ ಕಡೆಕ ಪಂಪಿನ ಪಾತ್ಯರ ಆಯ್ ನಾಟಕದ ರಂಗಮಂಚದ ನಾಯಕದು ರಂಗು ಏರಿಂಡ ಪೊಲ್ಲುಗೆ ರಂಗಭೂಮಿದ ವೇದಿಕೆದ ಮಿತ್ತು ಐಕ್ ಸಂಬಂಧಪಡ್ತೀನಂಚಿನ ಕಲಾವಿದರನ್ನ ಬದುಕದ ನಿಜ ಕಥೆನು ಮನಸ್ಸಿಗೆ ಮುಟ್ಟುಲಕನೆ ಈ ಪರ್ಫಾರ್ಮೆನ್ಸ್ನ ಮಲ್ತಿನಂಚಿನ ತೃಪ್ತಿ ಕಲಾವಿದರ ಕುಡ್ಲ ನಿಕ್ಲೆಗೆ ಮಾತ್ರೆಗ್ಲ ಮೂಲ ಸೇರಿದಿನ ಮಾತರ್ನ ಪರವಾದ ತಾಟಿದ ಮಾನದಿಗೆ ಭಾರಿ ಪುರ್ಲದ ಪರ್ಫಾರ್ಮೆನ್ಸ್. ಕಂಗ್ರ್ಯಾಚುಲೇಷನ್. ಅಭಿಪ್ರಾಯಕ್ಕೆ ಏನಂಚಿನ ಪೊರ್ತು ಯಾನು ಸುರುಕಾದು ನಮ್ಮೊಟ್ಟಿಗೆ ಪುನಂಚಿನ ಶ್ರೀ ಗುರು ಕಿರಣ್ ಮೆರಡ ಯಾನು ಕೇನೊಂದಿಲ್ಲ ಇರ್ನ ರಡ ಅಭಿಪ್ರಾಯ ಪಲ್ಲೆ ಅಣ್ಣ. ತೃಪ್ತಿ ಕಲಾವಿದರಿ ನಮಸ್ಕಾರ. ಹೇಡಾತನು ಪರ್ಫಾರ್ಮೆನ್ಸ್ ಹೇಡಾತನು. ಐ ಥಿಂಕ್ ಟಾಪಿಕ್ ಸೀರಿಯಸ್ ಟಾಪಿಕ್ ಒಂಜಿ ಕಲಾವಿದನ ಬದುಕು ಆಯನ ಕಲಾವಿದನ ಧರ್ಮ ಇಂಚಿಡ್ದು ಮಗನ ಕರ್ತವ್ಯ ನೆತ್ತ ಕ್ಲಾಶ್ ಪೊರ್ಲುಡ್ ತೋಜಾಯದೆ ನೀನು ಒಂತೆ ಪ್ರೆಸೆಂಟೇಷನ್ ನನ್ನೆಲ್ಲ ಒಂತೆ ಮಲ್ಪೋಲಿ ತೋಜಿದ್ದಿತ್ತು ಮಣಗ ಸ್ಕ್ರಿಪ್ಟೆಡ್ ಆತು ದಮ್ಮಿತ್ತಂಡು ಎಡ್ಡೆ ಇಟ್ಸ್ ಎ ಸಾಲಿಡ್ ಸ್ಕ್ರಿಪ್ಟು ಕೊನೋಪಿನ ರೀತಿ ಐ ಥಿಂಕ್ ನಮ್ಮ ಮಾಸ್ಟರ್ ಪನ್ವೇರು ಕನೋಪಿನ ರೀತಿ ನನ್ನಂತೆ ಒಂತೆಲ್ಲ ಟೈಟ್ ಎನ್ಸಿ ದಾದಾ ಪಣ್ಣಾಗ ಏಪಲ್ಲ ನಿಕ್ಲಿ 20 ನಿಮಿಷ ಟೈಮ್ ತಿಕ್ಕೊಂಡು 20 ನಿಮಿಷ ಫುಲ್ ಪ್ಯಾಕ್ ಮಲ್ತು ಬಿಡೋಡು ನೆಕ್ಸ್ಟ್ ದಾದಾ ಅಂದ ಆ ಕ್ಯೂರಿಯಾಸಿಟಿ ಮೇಂಟೈನ್ ಮಲ್ಪನ ಒಂಜಿ ನಾ ಐಟ್ ವರ್ಕ್ ಮಲ್ತೋಲಿ ಅಂತ ತೋಜಿಂಡು ಪೊರ್ಲಾದನು ಪರ್ಫಾರ್ಮೆನ್ಸ್ ಮಾತಾಡ್ನಲ್ಲ ಇಡ್ಡೆ ಆತನು ಪ್ರತಿ ಊರಿನ ಪೊರ್ಲು ಬೈದನು. ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು ಗುರುವಣ್ಣ. ನಮ್ಮ ಮಲ್ಲ ಬಿನ್ನೇರಾದ ಪುನಂಚಿನ ಶ್ರೀ AK ವಿಜಯ್ ಕೋಕಿಲ ಈರ್ನ ರಡ್ಡು ಪಾತ್ರನ ಪನ್ನೋಡು ಬಂದು ಕೇನನ್ ಮ್ಯಾನ್. ತೃಪ್ತಿ ಕಲಾವಿದರಿಗೆ ನಮಸ್ಕಾರ. ನನ್ನ ಈ 45 ವರ್ಷದ ರಂಗಭೂಮಿದ ಜರ್ನಿಡು ಎಂಕಲ ಇಂಚಿನ ಸನ್ನಿವೇಶ ಮಸ್ತ್ ಆತನು. ಎನ್ನ ಅಮ್ಮಗೂ ಸರ್ಜನ್ನಪಲ ಇಂಚ ಆತಂಡು, ಎನ್ನ ಮೆಗ್ಗೆ ಸುಸೈಡ್ ಆನಗಲ ಇಂಚಿನ ಆತಂಡು. ಬೊಕ್ಕ ಅಂಚಿನೆ ಎನ್ನೊಟ್ಟಿಗೆ ಇತ್ತಿನ ಮಸ್ತ್ ಕಲಾವಿದರಿಗೂ ಒಂದೇ ನಮೂನೆದ ಮಸ್ತ್ ಅನುಭವ ಆತನು. ಎಂಕ್ಲು ಮಸ್ತ್ ಅವೇ ನಿಂಕ್ಲು ತೂತಿನ ಹಾಕಲು ಕನ್ನಡ
ಅಂಚೆ ಹೆಂಗೆ ಭಾರಿ ಫೀಲ್ ಆಂಡು ನಿಕ್ಲು ಮಲ್ತಿನ ಮಾತ ಎಡ್ಡೆ ಆತನು. ಬೆಸ್ಟ್ ಆಫ್ ಲಕ್. ಸೊಲ್ಮೇಲಿನ ಸಂದಾಯ ಮಲ್ತಂದು ಯಾನು ಇತ್ಯದ ಅಭಿಪ್ರಾಯ ಕೇಂದ್ರ ಬೈಕೊಂದುಲ್ಲ ಶ್ರೀ ವಿಜಯಕುಮಾರ್ ಕುಡಿಯಲ್ ಬೈಲ್ ಸರ್ ಈರಿಡ್ದು ಅಣ್ಣಪಲ್ನೆ. ನಮಸ್ಕಾರ. ತೃಪ್ತಿ ಕಲಾವಿದರಿಗೆ ಎಡ್ಡೆ ಚಿತ್ರಣ ದಾದಂದು ಮಂಡ ಏಕೆ ವಿಜಯರ ಪಂಡ್ಲೆಕ್ಕನೆ ಎಂಕಲ ಈ ಅನುಭವ ಆತಂಡ ಎನ್ನ ಅಮ್ಮ ತೀರ್ಪೋನಾಗ ಯಾನು ಬಾಂಬೆಡುಲ್ಲೆ ಮನದನಿ ಬತ್ತದು ನಾಟಕ ಒಂದಿತ್ತಂಡು ಬಾಂಬೆಡು ಅವು ಮಸ್ತ್ ಜನಕ್ಕೆ ಆನಂದ ಬೋಳೋರಾಗ ಆತನ ಅಂಚಿನ ಸ್ಥಿತಿ ಯಾರನ್ನ ಇಲ್ಲಡು ನಾನಾಗ ಅಶೋಕ್ ಕಾಮ್ಲ ಮಗರು ಎಂಕಲ್ನ ಚಿ ರಮೇಶ್ ಕಲ್ಲಡ್ಕ ರಡ್ ಡೆತ್ ಅನ್ನಾಗಲ್ಲ, ಅಮ್ಮೇರ್ನ ಅನ್ನಾಗಲ್ಲ, ಬೊಡಿದಿ ಅನ್ನಾಗಲ್ಲ, ರಾಜೇಶ್ ಬಂಟ್ವಾಳ ಪ್ರತಿವರಿಯಾಗ ನಾವು ಮಂಡ ರೆಗ್ಯುಲರ್ ಡ್ರಾಮಾ ಮಲ್ಪನಕ್ಲಿಗೆ ಎಂಜಿನಾಳು ಅನಾವತನಾಗ ಹಾಕೋಲ್ಲ ಉಪ್ಪು ಜೇರು ಅಂಡ ಮೂಲ ನಿಕ್ಕಲವೇನು ವೃತ್ತಿ ಧರ್ಮ ಮಾತೃ ಪ್ರೇಮ ಒಂದು ರಡ್ ಒಟ್ಟು ಒರಿಯಾಡ ಕೊರಿಯಾರು ನಿತಿಂಡ ಎಡ್ಡೆ ಮಲ್ದಾರ ಪೂರೆಲ್ಲ ಅಭಿನಯ ಎಡ್ಡೆ ಮಲ್ದಾರ ನರೇಂದ್ರ ಮಸ್ತ್ ಡೆವಲಪ್ ಆತೇರು ಶೋಗಾತನ್ ಪಂಡ ರಂಗಭೂಮಿದಾಗ್ಲಿಗೆ ಮಸ್ತ್ ಕಲಾವಿದರಿಗೆ ಇಷ್ಟ ಪುಂಡು ಮಸ್ತ್ ಕ್ಲಾಪ್ ಬುರುಂಡು ನಿಕ್ಲೆಗಾತ್ ಪಂಡ ಪ್ರತಿವರಿಗೆ ಅನುಭವ ಆದುಪ್ಪುಂಡು ನಾಟಕದ ಪಂಡ ಇನ್ಸಲ್ಟ್ ಮಲ್ಪುನ ಪೂರ ಚಿತ್ರಣ. ಕಂಗ್ರಾಟ್ಸ್. ಸೋಲ್ಮೇಲೆ ವಿಜಯಣ್ಣ ಇತ್ತೆ ಅಭಿಪ್ರಾಯನ ಪಂಡ್ರವಿಲೇರು ಶ್ರೀ ದೇವದಾಸ್ ಕಾಪಿಕಾಡ್ ಮಾಸ್ಟರ್. ತೃಪ್ತಿ ಕಲಾವಿದರಿಗೆ ನಮಸ್ಕಾರ. ಒಂದು ವಾ ಕಲಾವಿದ ಅಡಕೆ ಅಂಡಲ್ಲ ಒಂದು ಪ್ರತಿವರ್ಯನ ಕಲಾವಿದನ ಜೀವನೋಟ್ಲ ಆತಿನ ಘಟನೆ ಒಂಜಿ ಹಿರಿಯ ಕಲಾವಿದರೇನು ಅಮ್ಮ ತೀರ್ಪೋಯಿನ ಪಗ ಯಾನರ್ನ ಪುದಾರ್ಪನ್ ಪೂಜಿ ಇಲ್ಲಲು ಪೂರ ಬೊಬ್ಬೆ ಬಾಡಿರಿಗೆ ಯಾರನ್ನ ಅಮ್ಮನ ಮರಣ ಜಪಡಾದನು ಬೈಯಾಡ್ ನಾಟಕ ಹಿರಿಯಾಕಲು ಪೂರ ಬೊಬ್ಬೆ ಬಾಡಿರಿಗೆ ಹೆಂಚಿನ ಬೇ ಅಪ್ಪೆ ತೀರ್ಬೋತನು ಮಾರ ಈ ಬ್ಯಾಗ್ ಬಾಡೊಂದು ಓಡೆ ಬಿದ್ದಾಡ್ತೀನಿ ಅರೆ ಕುಂಜೆ ಒಂಜಿ ಪಾತೆರ ಬನ್ನಿ ಎನ್ನಪ್ಪೆ ಯಾನು ಬತ್ತಿನಟ ನನ್ನ ಕಾತುಕೊಲ್ಲೇರು ಅವಳು ಆ ಅಪ್ಪೆ ಏನನು ಕಾತೊಂದುಲ್ಲೇರು ಯಾನು ಅಡಕೆ ಪೋಪಿನಿ ಎನ್ನ ಕುಡೊಂಜ ಅಪ್ಪೆ ನಡೆ ಪೋಪಿನಿ ಬಂಡೇರಿಗೆ ಯಾರು ಸರಸ್ವತಿ ಎನ್ನ ಕುಡೊಂಜ ಅಪ್ಪೆ ಅವು ಈ ಅಪ್ಪೆ ಯಾನು ಬತ್ತಿನಟಲ್ಲ ಇಂಚ ಕುಲ್ವೇರಾರು ಕಲಾಮಾತೆ ಆ ಕಲಾಮಾತೆ ಆ ಅಪ್ಪೆನ ಸೇವೆ ಮಲ್ತದ್ದು ಬಕ್ಕ ಈ ಅಪ್ಪೆನ ಸೇವೆ ಮಲ್ಪೆ ಬಂಡೇರಿಗೆ ಯಾರು ಹಿರಿಯಾರು ಇತ್ತೆಲ್ಲ ಉಲ್ಲೇರಾರು ಅಂಚನೆ ರಂಗಭೂಮಿದ ಪ್ರತಿಯೊಂಜಿ ಕಲಾವಿದರಿಗೆ ಎಂಕ ಮುರಾಣಿ ಇಂಚೋಗಾಂಡು ಎನ್ನ ಮಾಮಿ ಎನ್ನ ಮಿಸ್ಸಸ್ನ ಮಮ್ಮಿ ಯಾನು ಹೆಬ್ರಿಗೆ ನಾಟಕ ಪಿದಾಡ್ದು ಸಾಧಾರಣ ಒಂಜಿ ಗಂಜಿ ಮಠ ಮುಟ್ಟದೆನದ ಅನ್ನ ಹುಷಾರಿತ್ತೇರು ಯಾನೇರೇನು ಕಾರ್ಡ್ ಕೊನೋದು ಇಲ್ಲಲ್ಲಿ ಬುಡ್ದು ಬೈತೀನಿ ಬುಡ್ದು ಬರ್ತದೆ ಬಕ್ಕ ಯಾನು ಡ್ರಾಮಾಗೆ ಬಿದಾಡಿಯ ಬಕ್ಕ ಎಂಕಲ್ ಪೂರ ಎಲ್ಲ ವೀಡಿಯೋ ಕಾಲ್ ಡೈರೆಕ್ಟ್ ಪಾತೇರಿಯ ಯಾನು ನಾಟಕ ಬಿದಾಡ್ನಾಗ ರೆಸ್ಟ್ ಮಾಡ್ಲೆ ಮಮ್ಮಿ ಪೂರ ಪಾತೇರಿಯ ಗಂಜಿ ಮಠ ಅನ್ನಾಗ ಸುದ್ದಿ ಬರ್ತದೆ ಇಂಚ ಅಂದು ಎಂಕಲ್ನ ರಂಗಭೂಮಿದ ವ್ಯವಸ್ಥೆ ಅವು ಒಂಜಿ ಕಲಾವಿದ ಆಯ್ಬಕ್ಕ ಅವು ಒಂಜಕೇನು ನಾಟಕ ಮಾತ್ರಕ್ಕೇನು ಅಲ್ಲಿ ಬಾಕಿದ ಊಲಕ್ಕೇನು ಸೀದಾ ಹೆಬ್ಬರಿಗೆ ಪೋಯೆ ಸ್ಟೇಜ್ ಹಿಡ್ದು ಪಿದಾಯಿ ಉಪ್ಪನಾಗ ನೆನಪು ಬರೋಂತನು ವೇದಿಕೆ ಪೋನಾಗ ಎಂಕ ನೆನಪು ಬೈಚಾರನ ಯಾನು ನಾಟಕಡು ಐಟಿ ಎಂಚ ಯಾಪಲ ಎಂಚ ಮಲ್ತಂತೆ ಅಂಚಿನ ಮಲ್ತೆ ಎನ್ನ ಪೊಪ್ಪ ತೀರ್ಮಾನಗಳ ಅಂಚಿನ ಆತನು ಪೊಪ್ಪಗೆ ಜೀವ ಹೋಯ್ತಂದು ನ್ಯಾನ್ ಪಿದಾಡ್ನಾಗ ಈರ್ದೂರ ನಾಟಕ ಸೋಮೇಶ್ವರುಡು ಆತನೆಟ್ಟ 15 ದಿನ ಪಾತಿರ್ದು ಜೇರಾರು 15 ದಿನ ನಾನು ಬ್ಯಾಗ್ ಬಾಡೊಂದು ಪಿದಾಡ್ನಾಗ ದಾದನ ಪಂಡೇರು ದಾದೆಪ್ಪು ಕೇಂಡೆ ಅನ್ಬೋದು ದಾದೆ ಪಪ್ಪ ಕೇಂಡೆ ವೇಗಲ ಆತೆ ಬಂದಿನಿ ವೇಗವಲ್ಲ 15 ದಿನ ನೋಡಿದು ಬಕ್ಕ ಅಂತಿನಾರು ಯಾನು ನಾಟಕದ್ದು ಮುಗಿದು ಬಣ್ಣದೆತ್ತದು ಬತ್ತಿನಟ ಏನನ್ನು ಕಾತುಕೊಲ್ದಿರಾರು ಯಾನು ದಾಯಿ ಬುಕ್ಕ ಜೋಡು ಇಂದು ರಂಗಭೂಮಿಡು ಅನಿವಾರ್ಯ ಕೆಲವು ಸರ್ತಿ ನಮ್ಮ ತ್ಯಾಗ ಮಲ್ಪೊಡೆ ಹಾಕೊಂಡು ಕಲೆ ಪನ್ಪನವು ದೇವರು ಕೊಡ್ತೀನಿ ಒಂಜಿ ಪ್ರಸಾದ ಆ ಪ್ರಸಾದಗೂ ನಮ್ಮ ಅನ್ಯಾಯ ಬಿಡ್ರೆವಲ್ಲಿ ಅಂಚೆ ಒಂಜಿ ಎಡ್ಡೆ ಒಂಜಿ ಕಥಾನಕೊನು ಎಡ್ಡೆ ಕೊಡ್ತಾರೆ ಕುಡಲ ಗುರುಕಿರಣ್ ಪನ್ಲೆಕನೆ ಯಾನು ಆ ಒಂದು ಪುನಗನೆ ಪಂಡೆ ಯಾಪಲ ಸ್ಕ್ರಿಪ್ಟ್ ಐನು ಬುಳೆಪ್ಪವನ ರೀತಿಡು ಅವಲೇ ಎಂಕ್ಲೇನು ನಿಕ್ಲು ಕುಲ್ಲಾದ ಬಿಡೋಡು ಅಲ್ಪನ ಎಂಕ್ಲೇನು ಲಕ್ಕರ್ ಬಿಡ್ರೆವಲ್ಲಿ ಅವಲೇ ತೂಪು ಲೆಕ್ಕ ಮಲ್ಪೋಡು ಒಂದು ಒಂತೆ ಅಂಚಿಂಚಾಂಡು ಬಟ್ ಆ್ಯಕ್ಟಿಂಗ್ ಮಾತ್ರ ಲೆಡ್ಡೆ ಮಲ್ದಾರ ಪ್ರತಿಯೊರು ಲೆಡ್ಡೆ ಮಲ್ದ ಕಲಾವಿದನ ಮೇಕಪ್ ಮಾಡಿನ ಸೀನ್ ತುನಾಗ ಎಂಕ್ಲೆ ಕೂಡ ಅವರ ನಾಟಕ ಏನು 2 ವರ್ಷ ನಾಟಕ ಹೆಜ್ಜಾತೆ ಎಂಕ್ಲಿ ಆ ಪೆಂಚ ಕುಲ್ಲು ನಂದವರ ಐನು ಪೂರ ನೆನಪು ಮಲ್ತಾರೆ ಮಾತನ ಲೆಡ್ಡೆ ಆತನು ಮ್ಯೂಸಿಕ್ ಸಚಿನ್ ಮಾತಾರ ಲೆಡ್ಡೆ ಮಲ್ದಾರ ದೇವರೆಡ್ಡೆ ಮಲ್ಪಡ ಆಲ್ ದ ಬೆಸ್ಟ್ ಸೋಲ್ಮೇಲೆ ಮಾಸ್ಟರ್ ಅವು ಮಲ್ತೀನಿ ಲೈವ್ ಆತು ರೆಕಾರ್ಡ್ ಮಲ್ತಿದ್ದಾರೆ ನೀ ಸುರು ಕಲಾವಿದ ಬಣ್ಣ ರೆಕಾರ್ಡ್ ಮಲ್ದಾರ ಓಕೆ ಸಿಂಕ್ ಎಡ್ಡೆ ಆಯ್ತು ಪಕ್ಕಾ ಸಿಂಕ್ ಇತ್ತು ಸೋಲ್ಮೇಲೆ ವಿಜಯಣ್ಣ ಪಂಡಿಲಕ್ಕನೆ ಮಾಸ್ಟರ್ ಪಂಡಿಲಕ್ಕನೆ ಕಲಾವಿದೆ ಆಯ್ನ ಪ್ರತಿಯೊರಿಯರ್ನ ಬದುಕುಗಳ ಒಂದೊಂಜಿ ಚಾಲೆಂಜ್ ಆದ ಬರ್ಪಿನಂಚಿನ ಸಿಚುವೇಶನ್ ಯಾನು ಕೇಂದಿಲಕ್ಕನೆ
ನಮ್ಮ ಉತ್ತರ ಕರ್ನಾಟಕ ಉಪನಂಚಿನ ಕಂಪನಿ ನಾಟಕ ರಂಗಭೂಮಿದ ಐಟ್ ವೇದಿಕೆದ ಮಿತ್ತೆ ಹಾರ್ಟ್ ಅಟ್ಯಾಕ್ ಆದ ಮರಣಾಂತಿನ ಆ ಪುನೋನು ಪಿರೌಡ್ ಬ್ಯಾಕ್ ಸ್ಟೇಜ್ ಗ್ರೀನ್ ರೂಮ್ಡ್ ದೀದು ನಾಟಕನು ಕಂಟಿನ್ಯೂ ಮಲ್ತಿನಂಚಿನ ಏತೋ ಉದಾಹರಣೆಲುಂಡು. ಬಹುಶಃ ನಮಕ್ ಗೊತ್ತಿತ್ತಿಲ್ಲಕನೆ ರಂಗನಾಯಕಿ ಪನ್ಪಿನಂಚಿನ ಆ ಒಂಜಿ ಫಿಲ್ಮ್ಡ್ ಆ ಒಂಜಿ ಎಲ್ಲಿಯ ಆ ಒಂಜಿ ಝಲಕ್ ಬರ್ಪಣವು ನಿಜ ಘಟನೆದ ಮಿತ್ತು ಎನ್ನ ಬದುಕಡಾಯಿನಂಚಿನ ಒಂಜಿ ಎಲ್ಲಿಯ ಘಟನೆ ಕದ್ರಿ ಪಾರ್ಕಡ್ ಯಾನೊಂಜಿ ಜಂತರ್ ಮಂತರ್ ಪನ್ಪಿನ ಒಂಜಿ ಐನಾ ಜಾದೂದಕ್ಲೆನ ಸೇರ್ಸಾದು ಒಂಜಿ 4,000 ಜನ ಸೇರಿದಿತ್ತಿನಂಚಿನ ಕಾರ್ಯಕ್ರಮ 6 ಗಂಟೆಗೆ ಶುರುವಾನಾಗ 6:45 ಗಂಟೆಗೆ ಆಸ್ಪತ್ರೆ ಹಿಡಿತಿನಂಚಿನ ಎನ್ನ ಮಾಮು ಆರು ಎಲ್ಲಿಯ ಪ್ರಾಯದ ಮಾಮು ಆರು ತೀರಿಯರು ಅವ್ರನ್ನ ಮರಣ ಎನ್ನ ಇಲ್ಲಡ್ದೇ ದೆಪ್ಪರೆ ಆ ಇಲ್ಲಾಗ ಯಾನು ಬರೋಡು ಯಾನು ಮರಣ ದೆಪ್ಪಡು ಪಂದಾಂಡ ಅಂಡ ಈ 4,000 ಜನ ಎದುರುಡು ಕುಲ್ಲುದೇರು ಯಾನು ದಾದ ಮಲ್ತೆ ಪಂಡ ಎನ್ನ ಮೊಬೈಲ್ನ ಸ್ವಿಚ್ ಆಫ್ ಮಲ್ತೀನಿ ಸ್ವಿಚ್ ಆಫ್ ಮಲ್ತದ ದೀನಿ ಆ 1 ಗಂಟೆ ಮಟ್ಟ ಆ ಪ್ರದರ್ಶನ ಕೊಡ್ದಾಯ್ಬಕ್ಕ ಏನನ್ನು ಕಾಪಂದೆ ಮರಣನು ಕೊಂತೇರು ಸ್ಮಶಾನಗು ಸತೀಶ್ ಪಂದಾರ್ನ ಪೋದರು ಯಾನು ಆ ಸ್ಮಶಾನಗೆ ಪೋದು ಅವ್ರನ್ನ ಮೋನೇನು ಆಕೇರಿಗೆ ತುಯಿನಿ ಇಂಚಿನ ಮಾತ ಸಿಚುವೇಶನ್ ಅಪ್ಪ ಸುರುಕು ಭಾರಿ ಬೇಜಾರಾಪಿಂದಾದ ಬಣಿ ಈ ನಾಟಕಡು ಬತ್ತಿಲಕನೆ ಸುರುಕು ನೆರಡ ಕಲಾವಿದರದಾದ ಬಣ್ಣ ನಿನ್ನ ಮಾಮೂಡ್ದು ಮಲ್ಲ ನಾಟಕನ ಬಂದು ಅಂಚ ಅಜ್ಜಿನ ನಿನ್ನ ಕಲೆನ ಬಂದು ಅಂಡ ಅಲ್ಪ ಈರು ಕಾಪಿಕಡ ಮಾಸ್ಟರ್ ಪಂಡಿಲಕನೆ ನಮ್ಮ ಆಯ್ಕೆ ಹೊರ ಶುರು ಆಯ್ಬಕ್ಕ ಅವು ಮುಗಿಯಂದ ನಮ್ಮ ಪಿದೆ ಬರ್ಪಿಸಿ ಪನ್ಪಿನಂಚಿನ ಈ ರೀತಿದ ಪ್ರತಿವರಿಯರನ ಕಲಾವಿದನ ಜೀವನೋಡ ಆಪಿನಂಚಿನ ವಿಚಾರ ಐಕ ಪಡೆದ ಬಹುಶಃ ಚಾರ್ಲಿ ಚಾಪ್ಲಿನ್ ಸೇರಿದಿಲ್ಲಕನೆ ಬಹುಶಃ ಜಗತ್ತದ ಪ್ರತಿಯೊಂದು ಕಲಾವಿದರೆಲ್ಲ ಅಕ್ಕನ ಕಣನೀರ್ನ ನಿಂಗದು ಎದುರುಡುಪುನಂಚಿನ ಪ್ರೇಕ್ಷಕರಿಗೆ ಸಂತೃಪ್ತಿ ಕೊರ್ಪಿನಂಚಿನ ಪರ್ಫಾರ್ಮೆನ್ಸ್ನ ಆ ಭಂಗದ ಆ ಬೇನೆದ ನಡುಟು ಮಲ್ಪೇರು ಪನ್ಪಿನೇನು ಪಿರಪ್ಪ ಈ ಒಂಜಿ ಸ್ಕ್ರಿಪ್ಟದ ಮುಖಾಂತರ ನಮ್ಮ ಮಾತ್ರೆಗಳ ತಶ್ಪಾದ ಕೊರ್ನಂಚಿನ ತೃಪ್ತಿ ಕಲಾವಿದರ ಕುಡ್ಲ ನಿಕನ ಪ್ರಯತ್ನಗೂ ಒಟ್ಟು ಕಲಾವಿದನ ಪರವಾದ ನಿಕ್ಲಿಗೆ ಮೋಕೆದ ಸೊಲ್ಮೇಲು ಕಂಗ್ರ್ಯಾಚುಲೇಷನ್ ಸೊಲ್ಮೇಲ್ ಕಾರ್ಯಕ್ರಮಗೂ ಒತ್ತು ಸಾಕಾರನು ಕೊರ್ನಂಚಿನ ಅರುಣಾ ಮಸಾಲಾ ಅಮೃತ್ ನೋನಿ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಸಿಟಡೆಲ್ ಡೆವಲಪರ್ಸ್ ಇಂಚನೆ ಮಾತ ಪ್ರಾಯೋಜಕರನಕ್ಲೆಗೆ ಮೋಕೆದ ಸೊಲ್ಮೇಲು ಕಾರ್ಯಕ್ರಮಡು ಪೊರ್ಲುದ ತೀರ್ಪುನು ಕೊರ್ನಂಚಿನ ತೀರ್ಪುಗಾರರನಕ್ಲೆಗೆ ಅಂಚನೆ ಮಲ್ಲ ಬಿನ್ನೆರಿಗೆ ಮೋಕೆದ ಸೊಲ್ಮೇಲು ಕಲಾ ತಂಡದ ಬತ್ತದ ವೇದಿಕೆದ ಮಿತ್ತ ಪ್ರದರ್ಶನ ಮಲ್ತಿರು ಈ ತಂಡದ ಮಾತ ಕಲಾವಿದರಿಗೆ ಗೌರವದ ಸೊಲ್ಮೇಲು ಅಂಚನೆ ಈ ಕಾರ್ಯಕ್ರಮ ತೊಂದು ಪುನಂಚಿನ ನಮ್ಮ ಟಿವಿದ ಪ್ರೇಕ್ಷಕರ ಪಂಡ ನಿಕ್ಲೆಗೆ ಸೊಲ್ಮೇಲನ್ನು ಸಂದಾಯ ಮಲ್ತಂದು ಇನ್ನಿತ ಸಂಚಿಕೆಯನ್ನು ಇಡಿಗೆ ಮುಗಿತಂದಿಲ್ಲ ನನ್ನ ಬರ್ಪಿನಂಚಿನ ಸಂಚಿಕೆಡು ನನಾತ್ ಸಂದೇಶ ನನಾತ್ ರಂಜನೆ ಒಂದೇನು ಮಾತ ತುಯ್ಯರ ನಮ್ಮ ಮಾತೆರ್ಲ ಕಾತೊಂದು ಪುಗ